ಕೆಸರ್ಡ್ ಒಂಜಿ ದಿನ ಕಾರ್ಯಕ್ರಮದ ಈ ಕಂಡುಡು ಅಲ್ಪ ಮಿಡ್ಲಿಡ್ ವಯರ್ ಒಂಜಿ ಪಾಸ್ ಆವೊಂದುಂಡು. ಆ ವಯರ್ ಕೋಡೆ ಬೂರ್ದು ಬರ್ಸದ ಗಾಳಿಗ್ ವಯರ್ ಬೂರ್ದುನು. ದಾದನ ದೇವೆರ್ನ ದಯಟ್ ಪಾಪ ಮೆಸ್ಕಂದಕುಲು ಮಲ್ತಿನ ಎಡ್ಡೆ ಬೇಲೆ ಬೊಕ್ಕ ಅಲ್ಪದ ಸಂಘ ಸಂಸ್ಥೆದ ಮಾತೆರ್ನಲ ಒಂಜಿ ಎಡ್ಡೆ ಸಮಯ ಪ್ರಜ್ಞೆ ಇತ್ತಿನೆರ್ದಾದ್ರ ದುಮ್ನನಿ ಐತ ಕನೆಕ್ಷನ್ ತಪ್ಪದಿತ್ತೇರು. ಅಂಚಾದ್ ಆ ಮಲ್ಲ ಅಪಾಯಡ್ದು ಅಲ್ಪ ಇತ್ತಿನ ಸುಮಾರು ಎಲ್ಲ ಪಾರ ಆತೇರು. ಬಾರಿ ಒಂಜಿ ದೈವ ದೇವೆರ್ನ ಆಶೀರ್ವಾದ ಉಂದೆ ಪನೊಲಿ. ಎಂಕ್ ಪೋದು ತೂನಗ ಮಸ್ತ್ ಶಾಕ್ ಆಂಡ್ ಅಲ್ಪ. ಸಿದ್ದಗಟ್ಟೆ ಬಂಟರ ಸಂಘ ವಲಯದ ಆಶ್ರಯಡು ನಡಪಂಚಿನ ನಾಲ್ನೇ ವರ್ಷದ ಕೆಸರ್ಡ್ ಒಂಜಿ ದಿನ ಕಾರ್ಯಕ್ರಮ ಕಡೇತ ಅಂತೋಗು ಬರೋನುಂಡು. ನನ್ನ ಕೆಲವಾದ ಗೇಮ್ಸ್ ಮಾತ್ರ ಆಯ್ ಬೊಕ್ಕ ಸಮಾರೋಪ ಸಮಾರಂಭಲ ಉಂಡು. ಐದು ಬೊಕ್ಕ ಡ್ಯಾನ್ಸ್ ಉಂಡು. ಅರೆ ಅರೆಗೆ ಖುಷಿ ಅಂತೇಳಿ ಅಂಚ ಪೋಡು ಅಂಚ ಖುಷಿ ಅವಳು ಅರೆಗೆ ತೊಲೆ ಕರ ದರ್ತಿಚಿನಲ್ಲ ಬಲ್ಲೆ ಜಾರ ಸ್ಟೆಪ್ ಮಾಡಿ ಅಂತ ಖುಷಿ. ಆ ನಮ್ಮ ರತೇಶ್ ಅನ್ನೆ. ಇತ್ತೆ ನಮ್ಮ ಬಾಯ್ಸ್ ಲೇಡೀಸ್ ಮಂಜನಕಲೆ ಭಾರಿ ಒಂಜಿ ಖುಷಿತ ವಿಷಯ ಉಂಡು. ಈತ ಗೇಮ್ ಏರ್ ಹೈಯೆಸ್ಟ್ ವಿನ್ನರ್ಸ್ ಆಪೇರ ಅಕಲೆಗ್ ಪುಷ್ಪಶ್ರೀ ಫ್ಯಾನ್ಸಿ ದಲೆ ಕೊಡು ರಡ್ಡ್ ಕೆಬಿತ ರಡ್ಡ್ ಜಿಮ್ಕಿ. ಪುಷ್ಪಶ್ರೀ ಪ್ರಶಸ್ತಿ ಇಲ್ಲ. ಪುಷ್ಪಶ್ರೀದ ಫ್ಯಾನ್ಸಿ ರಡ್ಡ್ ಕೆಬಿತ ರಡ್ಡ್ ಜಿಮ್ಕಿ ಅಂಚನೆ ಸಂದರ್ಶನ ರಡ್ಡೆ ಕರ್ರೆ ಕುಮ್ಕಿ. ಬಾರಿ ಶೋಕದ ಜಾಗದ ವ್ಯವಸ್ಥೆ ನಿಕ್ಲೆ. ಅರೆ, ಕೋಡಂಜಿ ಬಾರಿ. ವಿಷಯ ಪನ್ಪೆ ಏರ್ ವಿನ್ನರ್ಸ್ ವಿನ್ನರ್ಸ್ ಆಪೇರ ಅಕಲೆಗ್ ಪುಗೆಲ್ ಗೊಂಜಿ ಸಾಲು ಬಯ್ಯನಾಗ ಸಂದೀಪ ನಾಲೆ ಕೊಡೊಂಜಿ ಮಾಲು ಮಾತ ಎಂಚಿನ ವಾನಂದ ಸುಂದು. ತಾನು ಪುಟ್ಟ ತಾನು ಅಲೆ. ಅತ್ಯ ಎಂಚಿನ ಫಿಪ್ಲ. ಅರೆ ಪೂರ ಮಂಡೆ ಕವರ್ ಬಂದಿಗೆ. ಅತ್ಯ ಕನಿಸ. ಅಲೆ ಜೋರಾದ ಕೈ ಚಪ್ಪಾಳೆ. Congratulations, happy baby shower. Happy baby shower. ಮನುಷ್ಯ ಅರ್ನ ಮೋನೆಗೆ ಎಂತ ಬ್ಯಾಕ್ ಅಂತ ಬಂದಾಗ ಮನುಷ್ಯ ಅರ್ನ ಮೋನೆಗೆ ಎಂತ ಬ್ಯಾಕ್ ಮಾಡ್ತಾರೆ ಬಂದಾಗ ಅಮೆಝಾನ್ ಬರ ಬುಕ್ ಮಾಡ್ಬೋದ ಅಂದ್ರೆ ಕೆಲವು ಬಾಕ್ಸ್ ಕಡ್ದು ಬರ್ಕೊಡದ ಅಂಚ. ಒಲ್ಪಲಜ್ಜಿ. ಓಂಡೈಟ್ ಕೋರಿ ಮಲ್ಲ ಮಲ್ಲ ಬಟ್ಟಲು ಎಂಚೊಂಡು ಬಂಡ ಕೂಡ ಕ್ಲೀನ್ ಆದ ಬತ್ತಿಲೆ ಕೊಂಡು ಇಂಗೆ ಪುಚ್ಚೆಗ. ಹಾ ನಾಯಿ. ಹಾಯ್ ಹಾಯ್. ಹಾಯ್. ಗೊಬ್ಬರ ದಾದ ಮತ ಗೊಬ್ಬರ. ಪ್ರೈಸ್ ಉಂಡು. ಹೋಯ್ತು. ಮಡಿಕೆ ಪೊಡಿ ಕೂಡತ್ತೆ. ಪಿರ ಮಂಡೆ ಬೆಟ್ಟ ಅದು ಹಿಮ್ಮ ಹೌದು ಇಮ್ಮುಡಿಗೆ ಹೊಸತ್ತು. ಅವು I think first prize. ಪಿರ ಪಿರ ಬೋಪನೆಟ. ಸೆಕೆಂಡ್. ಬಲೆ ಒಂಚೂರು ಪಿರ ಮಂಡೆ ಬೆಟ್ಟ ಆದ್ನಲ್ಲ ಪಿರ ಪಿರ ಬೋಪಲ್ಲ. ಫಸ್ಟ್ ಪ್ರೈಸ್. ಯಾರೇ ನೀವು ಇಕ್ಕಿದ್ರೆ. ಮಡಿಕೆ ಸೆಕೆಂಡ್ ಪ್ರೈಸ್. ಮೂರನೇ ವರ್ಷದ ಕಾರ್ಯಕ್ರಮ. ನಾಲ್ನೇ ವರ್ಷ ಈ ಜಾಗಡೆ ಮೂರನೇ ವರ್ಷ. ಈ ವರ್ಷ ಈ ಜಾಗಡೆ ಮೂರನೇ ವರ್ಷ. ಮೂರನೇ ವರ್ಷ. ಸತತ ನಾಲ್ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಯಶಸ್ವಿ ಆದ ಒಂಜಿ ಇರ್ನ ಒಂಜಿ ಕಾಣಿಡ್ದು ಭಯ ಸುಧಾರಿಕೆಡು ಬಾರಿ ಪೊರ್ಲು ಬೋದು ಕಾರ್ಯಕ್ರಮ ಎಡ್ಡೆಡ್ ಪೋಂದುಂಡು. ಅದೇ ಪ್ರತಿ ವರ್ಷ ಇಂಚೆನೆ ಕಾರ್ಯಕ್ರಮ ಆವದು. ಪ್ರತಿ ವರ್ಷ ಇಂಚಿನ ಕಾರ್ಯಕ್ರಮ ಅప్పుడు ವರ್ಷ ವರ್ಷ ಜನ ಜಾಸ್ತಿ ಆವೊಂದು. ಅದೇ. ಇನ್ನು ಕಾಂಡೆ ಬರ್ಸ ಇತ್ತು ಅಂತ ಜೋಕುಲು ಒಂಜೇ ಒಂಜಿ ಜೋಕುಲು ಕಂಡೋದು ಮಿತ್ತು ಪೋಪುಜ ಬಾರಿ ಪೊರ್ಲುದ ಉಂದು. ಅಂಚನೆ ಎಂಕ್ಲೆಗ್ ಬೇತೆ ಬೇತೆ ಜನಕುಲು ಸಹಕಾರ ಪೂರ ಪರ ಓಡಿತ್ನಕುಲು ಮಾತ್ರ ಸಹಕಾರ ಕೊಡ್ತಾರೆ ಒಂಜಿ ಪಣೋದ ಸಹಕಾರ ಆದಿಪ್ಪು. ತುಲೆ ಇರ್ ಪನ್ನಗನೇ ರೂಪಕ ಪಾಸ್ ಆಯರು. ಹಾ. ಕಂಬಳದ ಐಕಾನ್. ಐಕಾನ್ ರೂಪಕ ಉಂಡರಾ? ಬಾರಿ ಸೋಕದ ಚಿಕನ್ ಸುಕ್ಕ. ಅದೇ. ಗಂಜಿ. ಗಂಜಿ. ಚಟ್ನಿ. ಎಟ್ಟಿದ ಚಟ್ನಿ ಇರ್ ಮೇರೆ ರಾಜಸ್ಥಾನ ಬುರ್ದು ಉಂಡಿನತೆ. ರಾಜೇಶನ್ ಬುರ್ದು ಅವು ಕೆಲವು ಪ್ಲೇಸ್ ಬುರ್ದು ನೋಡ. ರಾಸನ್ ಅಲ್ಲೇ ಇರೇನು ಬುರ್ದು ಉಂಡಿನಿಗೆ. ಹಾ. ಬಾರಿ ಶೋಕದ ಮನಸ್ಸು ಮಾರೆ ಕೋರಿದ ಸುಕ್ಕೊಂಡದೆ. ಸೂಪರ್ ಆತಂಡು ಒಂಜಿ ನಮ್ಮ ಬೊಕ ಚಟ್ನಿ ಲಂಚನೆ. ಬಾರಿ ಶೋಕು. ಎಟ್ಟಿದ ಚಟ್ನಿ ಬಾರಿ ಶೋಕದ ಮನಸ್ಸು. ಬಾರಿ ಶೋಕದ ಮನಸ್ಸು. ಖಾಲಿ ಆ ಚಟ್ನಿಲ ಗಂಜಿಲ ಉಂಡನೆ ಯಾವ ಐನ್ ಪನೋಡ್ಚಿ ನೆಟ್ಟು ಮತ ಚಾಪ್ ನಾರು ತೂನಗ ದೂರ ತೂನ ಒಂಜಿ ಕಾಲೇಜ್ the ಪೊಂಜು. 15 ವರ್ಷದ ಪೊನ್ನಲೆಕ್ಕ. ಐತ ಅರೆಗ್ಲ ಏಜ್ ಕಮ್ಮಿ ಆಲ್ಪೊಡು ಅರೆ ಬೇಜಾರು ಆಪುಂಡು. ಬಾಲ್ಯ ವಿವಾಹ ಆತನಿಂದ ಪನ ಇರೋದು. ಪನ ಸುರೇಶ್ ಅಣ್ಣಲ್ಲ ದೂರ ತೂನಗ ಒಂಜಿ ರವಿಚಂದ್ರನ್ ತೂಲೆಗ ತೂಲೆಗೆ. ರವಿಚಂದ್ರನ್ ಫುಲ್ ಕುಜಾಲ ಇತ್ತು. ನಮ್ಮ ಬ್ಯಾಂಕ್ ಆಫ್ ಬರೋಡದ ಉಲ್ಲೇರು ಆರು ಬ್ಯಾಂಕ್ ಆಫ್ ಬರೋಡ ಉಪ್ಪುನು ಆರು ಏಪಕ್ಕೇನ ಲೋನ್ ಬೋರ್ಡ್ಗೇನ ಬ್ಯಾಂಕ್ ಆಫ್ ಬರೋಡ ಬರೋಡ ಅಂದಿಗೆ ಎಣ್ಣೆ. ಏರಿಗ್ ಬುಲಿಪುಂದೆ ಏರಿ ಹೈಕ್ ಬುಲಿಪೇರು ಬಲ್ಲಿ ಖುಷಿ ಟಿಪ್ಪೋಡು ಪ್ಲೇಟ್ ರಡ್ಡು ದಿಕ್ಕುಜಾ ಅರೆ ಎಂತುಲೆ ಒಂಜಿ ವಾಸ್ಕೋ ವಾಸ್ಕೋಡಿ ಕಾಮಂತುಲೆ ದಾನಿದೆ ಪೊನ್ನೆ ಎಂಚೊಲ್ಲ ಎಲ್ಲ ವಾರ ಲಾಸ್ಟ್ ಬೀಡಿ ಅವಡು ಟೀಚರಾ? ಹಾ, ಡಿ ಸಿ ರಜೆ ಕೊಟ್ಟಿದ್ದಾರಾ? ನಮಸ್ತೆ ಟೀಚರ್. ನೀವು ಜೋಗ್ಲೆ ಜೋಗ್ಲೇಟ್ ಜಾಸ್ತಿ ಮೇರೆ ಕೈ ಮುಗಿಯೋರು ಅಂದ್ರೆ ರಜೆ ಕೊಡುದು ಟೀಚರ್ ಅಲ್ಲವಾ ಟೀಚರ್ ನೀವು? ನಿಖಲೆ ಒಂದು ಸಂಗತಿ ಮಲ್ವೆ ನಿಖಲೆ ಮೂರು ಜನ ವೆಲ್ಟ್ ಮಲ್ಪಾಲಿದೆ ಕೈ ನಿಖಲೆ ಮೂರು ಜನ ಆಲೋಡಿ ಆಲೋಡಿ ಅಲ್ಲ ಬೇಜಾರಣ್ಣ ನಿಖಲು ಏಪಲ್ ಬೆಸ್ಟ್ ಫ್ರೆಂಡ್ಸಾ? ಏತ್ ವರ್ಷ ಅಂಡ್ 35 ವರ್ಷ ದಿಚ್ಚ 5 ವರ್ಷ ಅಂಡ ಆಜು ವರ್ಷ ಅಂಚ ಬೆಸ್ಟ್ ಫ್ರೆಂಡ್ ನಿಖಲು ಒಂಚೂರು ಹೊರಲ ಗಲಾಟೆ ಮಲ್ತಿದ್ದಾರಾ? ಗಲಾಟೆ ಆಪುಣ ಬೊಕರಾಜ್ ಆಪ. Ladies hello hi all the best all the best ಎಟ್ಟ ಕಬಲಿ. ಹಾಂ ಅದೇ ದೂರ ಪುಣಿ ಹೊರಣೆ ಗೊಬ್ಬಡ ಎಡ್ಡೆ. ಹಾಂ hi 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 Purnesh ಪಕ್ಕ ಇದು ಬಾರ್ಸು ತೆಲುಗುಂದಲೇ ನ್ಯಾಷನಲ್ ಅದ ನ್ಯಾಷನಲ್ ಕಬಡ್ಡಿ ನ್ಯಾಷನಲ್ ಕಬಡ್ಡಿ ಕಂಬುಲಗಾರ ಉಳ್ಳೇರು ಫ್ಯೂಚರ್ದ ಕಂಬುಲಗಾರ ಉಳ್ಳೇರು ಓಟಗಾರರು ಅಂಚನೆ ನ್ಯಾಷನಲ್ ಕಬಡ್ಡಿ ಪ್ಲೇಯರ್ ಉಳ್ಳೇರು ನಮ್ಮ ಪೂರ್ಣೇಶ್ವರಿ ನನಾತ್ ಪ್ರೋ ಕಬಡ್ಡಿ ಮತ ಪೂಡಿ. ಖಂಡಿತ ಖಂಡಿತ ಏಪಲ ಮುಕ್ಕಲ ಲಡೈ ನಲ್ಲ ಮುಗೀಜಿ ತುಲೆ ಮಹಿಳೆಯರ್ನ ಮನೀಶ್ ಸೊಟ್ಟುಳ್ಳೇರು ಇನ್ನಿತ ಈ ಕಾರ್ಯಕ್ರಮದ ಎಂ ಸಿ ಇಂಬೇರೆ ಮೈನ್ ನಿರೂಪಾಕೇರು ನಮ್ಮ ಪ್ರಶಾಂತ್ ಏರುಳ್ಳೇರು. ಹಾಯ್ ಗಾಯ್ಸ್ ಈ ಮರ ಕಕ್ಕಿನ ಹಲೋ ಎಸ್ ನೀರು ವಾಸ್ಕೋಟಿಗೆ ರಿಲೇಷನ್ ಬಾರ್ಸೋ కదా మీరు మీరు కుదరదు హెయిర్ స్టైల్ ఏం మళ్ళీ వా నైస్ వా Gangu hi guys hi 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 guys hi hi. ನಮಸ್ತೆ ನಮಸ್ತೆ master hi guys. Hi Jose 2 3 yes congratulations happy baby shower. ಶೇಖರಣ್ಣ ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ನೋಡಿ ರಡ್ಡು ಪಾತೀರ ರಡ್ಡು ಪಾತ್ರ ಸುಕ್ಕ ಎಂಚೇತನ್ ಎಂಚ ಒಂದು ಟೀಮ್ ಶೋಕ ಒಂದುಂಡು ನಾನು ಹೋಗ್ಲ ಹೋಗ್ಬುದ್ದೆ ಏರ್ಲ ದಾಲ ಪಾರ್ಟಿಸಿಪೇಟ್ ಮಾಡಿ ಬಿಡೊಂದಿದ್ದೆ ಬಂದಾಗ ಶೇಖರಣ್ಣ ಎಂಗಲ ಮೈನ್ ಹೀರೋ ಊರ್ದ ಕಿಪ್ಪಿನ ಬೊಗರಟ್ಟು ಕಿಪ್ಪಿ ನೋಡಿ ಜನರೇ ಬೊಗರಟ್ಟು ಮೇ ಬಂದೆ ಬೊಗರಟ್ಟು ಶೇಖರ್ ಶೆಟ್ಟಿ ಬೊಗರಟ್ಟು ನಮ್ಮ ಒಟ್ಟಿಗೆ. ನನ್ನನ್ನು ಕಾಡಬೇಡಿ ಜನರೇ. ಓಕೆ ಜನರೇ. ಯಾಕೆ ಜನರೇ? ರೆಡಿ 1 2 3. ಹಾಂ ತೂಯಿನ ಮಣ್ಣ ತೂಯಿನೇ ಮಾರ ನೀವು. ನಾಗಾಲಿ ನಗಲು ತೂಯ್ಲೆ ಕಾಂಡು. ಒಂಜಿ ಎಕ್ಸ್ಪ್ರೆಷನ್ ಕೊರ್ಲಿ ಅಲ್ಲ, ಅರ್ನ ಎಕ್ಸ್ಪ್ರೆಷನ್ ಕೊರಡು ತುಲ. ಆರ್ ಪಾಪ ಟಾಟಾ ಮಲ್ತೊಂದಿಲ್ಲ. ಯಾನ್ ಓಡೆ ದುಬಾಯ್ ಪೋಪುನ ಎಂಚೊಲ್ಲರು? ಸೌಖ್ಯ. ಸೌಖ್ಯನಾ? ಎಂಚ ಒಂದುಂಡು ಕಾರ್ಯಕ್ರಮ? ಭಾರಿ ಖುಷಿ ಉಂಟು. ಪಲ್ಲೆ ನೀವು ರಡ್ಡೆ ಬಾತೀರಾ? ಕಾದ ನಮ್ಮ ಊರ್ದ ಭಾರಿ ಸೋಗ್ದ ಫಂಕ್ಷನ್. ಭಾರಿ ಪೊರ್ಲ ಒಂದುಂಟು. ಸುಕ್ಕಾಡು ಒಣಸು ಮಲ್ತಾರಾ? ಆ ಸುಕ್ಕಡು ಮಲ್ತಿ, ಎಂಕುಲೆ ಮಲ್ತಿನ ಒಣಸು. ನಿಕುಲೆ ಮಲ್ತಿನ. ಎಂಚಾತನ ಕಾರ್ಯಕ್ರಮ ಪೂರ ಇನ್ನಿತ ತೊಂದರೆ ಯಾರು ಮೌನಡೆ ಉತ್ತರ ಕೊರಿಯರು. ನಿಕುಲ್ ದಾದ ಈತ ಮಲ್ಲ ಟೊಪ್ಪಿ ಕೊಡ್ತೀನಿ ರೇಗೆ. ಆರು ಪಾತಿರೊಂದಿಲ್ಲ ರೇ ಕಡಿಂಚ ದಾದ ಅರ್ಥ ಆಪ್ ಜಾತಿ ಶೇಖರಣ್ಣ ಪಾತಿರ್ಲಿ. ಈ ಇರ್ನಾತಿಯ ಪಾತಿರ್ಲ ಅಂದ. ಮಾತಿರ್ಲ ಮಾತನಿಕ್ ಭಾಗವಹಿಸಿದ್ದು ಮಾತು ಇತ್ನೆಟ್ಟ ಒಂಜಿ ಮಲ್ತಿನ ಉಂಡ ಬೇಲೆ ಉಂಡ ಭಾರಿ ಕೋರ್ಲು ಗುರ್ತ ಭಾರಿ ಭಾರಿ ಬೇಲೆ ನೆಟ್ಟೆ. ಹಾ, ಭಾರಿ ಬೇಲೆ. ಶೇಖರಣ್ಣ ಪಾತಿರೇರು ಭಾರಿ ಶೋಕದ ಪಾತಿರ ಅಲ್ಲ. ಮೈಕೊಡುಂಡದೆ ಫುಲ್ಲು ಮಾರುತಿಂಡೆ ಅನ್ನ.